ಚಾನೆಲ್ ಸಾಯಿ ತುಳು ಬ್ಲಾಗ್. ಫ್ರೆಂಡ್ಸ್ ಏನು ಚೊಲ್ಲಾರು ಪೂರೆಲ್ಲ ಯಾನು ಹುಷಾರಿಲ್ಲ ನಿಕ್ಕಲ್ಲ ಹುಷಾರುಲ್ಲಾರು ಪಂದೇನಿದೆ. ಫ್ರೆಂಡ್ಸ್ ಇನಿ ನಮ್ಮ ಬೂತೈದ ಪುಳಿ ಮುಂಚಿ ಎಂಚ ಮನ್ಪುಂಡು ಪಂದು ತೂಕ ನಮ್ಮ ಈ ಕುಡ್ಲ ಉಡುಪಿ ಸೈಡ್ ಜಾಸ್ತಿ ಮನ್ಪುವೆರು. ಮಸ್ತ್ ಎಡ್ಡೆ ಹಾಕ್ಕೊಂಡವು ಬೂತಾಯಿ ಪುಳಿ ಮುಂಚಿ. ಇತ್ತೆ ತೂಕ ನಮ್ಮ ಬೂತಾಯಿ ಪುಳಿ ಮುಂಚಿ ಎಂಚ ಮನ್ಪುಂಡು ಪಂದು ಆಯ್ತು ತುಂಬಿ ಏರ್ಪುರ ಎನ್ನ ಚಾನೆಲ್ ನಲ್ಲ ಸಬ್ಸ್ಕ್ರೈಬ್ ಮಂಚಾರ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ನಿಕಲ ಫ್ಯಾಮಿಲಿ ಬೊಕ್ಕ ಫ್ರೆಂಡ್ಸ್ ಒಟ್ಟಿಗೆ ಶೇರ್ ಮನ್ಪ್ಲೆ. ನಿಕಲ ಸಪೋರ್ಟಿಂಗ್ ಮಸ್ತ್ ಇಂಪಾರ್ಟೆಂಟ್ ಇಂಚನೆ ಸಪೋರ್ಟ್ ಮಂತೊಂದುಪ್ಲೆ. ಇತ್ತೆ ನಮ್ಮ ಬೂತಾಯಿ ಪುಳಿ ಮುಂಚಿ ಎಂಚ ಮನ್ಪುಂಡು ಪಂದು ತೂಕ. ಫ್ರೆಂಡ್ಸ್ ಇತ್ತೆ ಬೂತಾಯಿ ಪುಳಿ ಮುಂಚಿಗೆ ದಾದಾಪುರ ಐಟಮ್ ಬೋರ್ಡ್ ಪಂದು ತೂಕ. ಯಾನೊಂಜಿ 10 ಬೂತಾಯಿದ ಒಂದು ಪುಳಿ ಮುಂಚಿ ಮತ್ತೊಂದುಲ್ಲೆ ಐಕೊಂಜಿ ಯಾನೊಂಜಿ ಪದ್ರಾಡ್ ಒಂದು ಉದ್ದದ ಮುಂಚಿ ಬೊಕೊಂಜಿ ಐನು ಕುದ್ದಿಯ ಮುಂಚಿ ತೆತ್ತೊಂದೆ. ಬೊಕೊಂಜಿ ಸ್ಪೂನ್ ದಾತ್ 1 ಟೇಬಲ್ ಸ್ಪೂನ್ ದಾತ್ ಒಂದು ಎಡೆ ಮುಂಚಿ ಬೊಕೊಂಜಿ 1 ಸ್ಪೂನ್ ದಾತ್ 1 ಟೇಬಲ್ ಸ್ಪೂನ್ ದಾತ್ ಕೊತ್ತಂಬರಿ ಬೊಕ್ಕ ಒಂಚೂರು ಒಂಜಿ 1/4 ಸ್ಪೂನ್ ದಾತ್ ಓಮ ಬೊಕ್ಕ 1 ಸ್ಪೂನ್ ದಾತ್ ಜೀರಿಗೆ ಬೊಕ್ಕ 1/4 ಸ್ಪೂನ್ ದಾತ್ ಮೆತ್ತೆ ಬೊಕ್ಕ ಕಡೆಯರೆಗ್ ಒಂಜಿ ಐನಾಜರಿ ಬೆಳ್ಳುಳ್ಳಿ ಒಂಜಿ ನೀರುಳ್ಳಿನ ಕಟ್ ಮಾಡ್ತದೆ. ಬೊಕೊಂಜಿ ಪುಳಿ ಮುಂಚೆನದೊಂದು ಈತ್ ಮಲ್ಲ ಪುಳಿ ದೆತ್ತೊಂದೆ ಯಾನು. ಇದೊಂದು ಸಾಮಾನು ನಮ್ಮ ಪೊಪ್ಪುಗ ನಮ್ಮ ಒಂತೆ ಎಣ್ಣೆ ಪಾಡ್ಕ ಬಣಲೆಗ್ ಎಣ್ಣೆ ಕಾಯಿಂಡ್ ಮುಂಚಿ ಪಾಡ್ಗ ಆಯ್ತು ಪಪ್ಪುಗ ಅದ್ಬೊಕ್ಕ ಮುತ್ತೀತಿನ ಎಡ್ಡೆ ಮುಂಚಿ ಇದು ಪೂರ ಪೊತ್ಪೆರೆ ದೀತಿನ ಅಂದೇನು ಪೂರ ಪಾಡೊಂಗ ದೆನ್ ಮಾತ ಪೂರ ಪೊತ್ಪೆರೆ ಕೈ ತೊಟ್ಟಿಗೆ ಒಂದು ನೀರುಳ್ಳಿ ಬೆಳ್ಳುಳ್ಳಿನ ಪಾಡ್ದ ಮಸಾಲೆ ಪೊತ್ತುದು ರೆಡಿ ಆಂಡ್ ನಾನು ಒಂದೇನಿತ್ತೆ ಮಿಕ್ಸಿ ಜಾರ್ಗೆ ಪಾಡ್ಗ ಪುಳಿಲ ಪಾಡುವೆ ಪುಳಿ ಇತ್ ಮಲ್ಲ ದೆತ್ತೊಂದೆ ಪುಳಿ ಮುಂಚಾಯಿ ನೆಟ್ಟಾರು ನೆನ್ ಪಾಡುವೆ ಇರ್ತೇವೆ ನೆನ್ನ ಮಿಕ್ಸಿ ಜಾರ್ ಪಾಡುವೆ ಒಂಜಿ 1/2 ಸ್ಪೂನ್ ದಾತ್ ಮಂಜಲ್ದ ಪೊಡಿಲ ಪಾಡುವೆ ನೆಕ್ ಅದ್ಬೊಕ್ಕ ಏತ್ ಕಡೆಯರ ನಮಕ್ ಏತ್ ಬೋಡ ಆತ್ ನೀರು ಪಾಡೊಂದು ಅದೇನಿತ್ತೆ ಫೈನ್ ಪೇಸ್ಟ್ ಮಲ್ಪುಗ. ಫ್ರೆಂಡ್ಸ್ ಮಸಾಲ ರೆಡಿ ಆಂಡ್ ಫೈನ್ ಪೇಸ್ಟ್ ಮಾಡ್ತೊಂಡೆ ತೂಲೆ ನಿಕ್ಲೆಗ್ ಫೈನ್ ಪೇಸ್ಟ್ ಮಾಡ್ತೊಂಡೆ. ಇತ್ತೆ ನಮ್ಮ ಒಗ್ಗರಣೆ ಬೇಕಾ ಇತ್ತೆ ಮೀನ್ದ ಬೂತಾಯಿದ ಪುಳಿ ಮುಂಚಿ ಮಲ್ಪರ ಬಾಜನ ದಿಯೆ ಬಾಜನ ಬೆಚ್ಚಾಂಡ್ ಎಣ್ಣೆ ಪಾಡೊಂದುಲ್ಲೆ ಎಣ್ಣೆ ಎತ್ತೆ ಬೆಚ್ಚಾವಡೆ ಇತ್ತೆ ಎಣ್ಣೆ ಬೆಚ್ಚಾಂಡ್ एक दासिमी पाडे दासिमी ಕೂಡ ಒಂದೊಂದು ಕೈಗೆ ಬೇಯಿಸೋಕೆ
ನೀರುಳ್ಳಿ ಕಾಳನ್ನೆಲ್ಲ ಕಟ್ ಮಾಡ್ತೀನಿ. ಸೋಪ್ ಫ್ರೈ ಮಾಡ್ತೀರ ಇವ್ರ ಕಲರ್ ಚೇಂಜ್ ಆಗಿ ಮಾತ್ರ ಸೋಪ್ ಫ್ರೈ ಮಾಡ್ತೀರ ಲೈಟ್ ಫ್ರೈ ಆಗವು. ನೀರುಳ್ಳಿ ಫ್ರೈ ಆಂಡ್ ಕಟ್ ಮಾಡ್ತಿದ್ದೀನಿ ಟೊಮೆಟೊ ಪಾಡ್ದ ಫ್ರೈ ಮಾಡ್ತೀರಾ. ಟೊಮೆಟೊ ಎಲ್ಲ ಆಯ್ತು ಫ್ರೈ ಆಂಡ್ ಕಟ್ ಮಾಡ್ತಿದ್ದೀನಿ ಕಾಯಿ ಮೆಣಸಿ ಊಟ ಶುಂಠಿ ಪಾಡ್ದ ಕೂಡ ಫ್ರೈ ಮಾಡ್ತದ. ಫ್ರೈ ಆಂಡ್ ಗ್ರೈಂಡ್ ಮಾಡ್ತಿದ್ದೀನಿ ಮಸಾಲ ಪಾಡ್ದ ಮಸಾಲ ಸೋಪ್ ಅಂತ ಕೊಟ್ಟು ಫ್ರೈ ಆಡೆ ಸೋಪನ್ನು ಕೊಟ್ಟಿಯಾದೆ ನೆಕ್ಕಿಟ್ಟು ರುಚಿಗೆ ಬೋಡ ಏನಾಯ್ತು ಉಪ್ಪು ಪಾಡ್ದ ರುಚಿಗೆ ಬೋಡ ತುಪ್ಪು ತೂದು ಪಾಡ್ದೆ ಮುಚ್ಚಿದ್ದು ಕೊದ್ದಿರೋದೀಗ ಲಾಯ್ಕ ಕೊದ್ದಿಂಡೆ ನೆಕ್ಕಿತ್ತೆ ಮೀನು ಪಾಡ್ಗ ಮೀನು ಪಾಡ್ದ ಲಾಯ್ಕ್ ಮಿಕ್ಸ್ ಮಾಡ್ತದ ಒಂದು ಕೊದ್ದಿಯಾಡ ಒಂದು 2 ನಿಮಿಷ ಕೊದ್ದಿಯಾಡ ಮೀನು ಬೇಯ್ಕೊಂಡು 2 ನಿಮಿಷದು ಕೊದ್ದಿಂಡು ರೆಡಿ ಆಂಡ್ ಬೂತಾಯಿ ಪುಡಿ ಮುಂಚಿ ಮಸ್ತ್ ಲಾಯ್ಕ್ ಬೈದಂಡು ಎಟ್ಟಾಪು ನಮ್ಮ ಈ ಉರ್ಪೆಲಾರಿತ್ತೊಟ್ಟಿಗೆ ಅನಸದು ಮಸ್ತ್ ಲಾಯ್ಕ್ ಹಾಕೋದು ರೆಡಿ ಆಂಡ್ ನಾನು ಸರ್ವ್ ಮಾಡ್ತಾ ಬೂತಾಯಿ ಪುಳಿ ಮುಂಚಿ ರೆಡಿ ಆಂಡ್ ಕಜಾರಿ ತೊಟ್ಟಿಗೆ ಭಾರಿ ಲಾಯ್ಕ್ ಹಾಪುಲು ಉರ್ಪೆಲಾರಿ ನಮ್ಮ ಫ್ರೆಂಡ್ಸ್. ಬೂತಾಯಿ ಪುಳಿ ಮುಂಚಿ ರೆಡಿ ಆಂಡ್ ಮಸ್ತ್ ಲಾಯ್ಕ್ ಹಾಪುನು ನಮ್ಮ ಈ ಉರ್ಪೆಲಾರಿ ತೊಟ್ಟಿಗೆ ಬೂತಾಯಿ ಪುಳಿ ಮುಂಚಿ ಒಂದು ಈ ಕುಡ್ಲಾಡು ಉಡುಪಿಡು ಪುರ ಜಾಸ್ತಿ ಮಂತ್ವೇರು ಇಂಚಿ ಸೈಡ್ ಮಸ್ತ್ ಟೇಸ್ಟ್ ಹಾಕೊಂಡು ನಿಕಲ್ಲ ಟ್ರೈ. I wanna give you everything, everything. I'ma buy you anything, anything. Even diamonds in a wedding ring, wedding ring. ಫ್ರೆಂಡ್ಸ್ ಯಾನಿನಿ ಈ ವಿಡಿಯೋದೊಟ್ಟಿಗೆ ಈ ಬ್ಲಾಗ್ನ ಎಂಡ್ ಮಾಡ್ತೊಂದುಲ್ಲೆ ಏರ್ ಪೂರ ಎನ್ನ ಚಾನೆಲ್ ನನ್ನ ಸಬ್ಸ್ಕ್ರೈಬ್ ಮಂಚರ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ನಿಕ್ಲ ಫ್ಯಾಮಿಲಿ ಬೇಕು ಫ್ರೆಂಡ್ಸ್ ತೊಟ್ಟಿಗೆ ಶೇರ್ ಮನ್ಪ್ಲೆ ಮಾತಿರಿಗ್ಲ ಬಾಯ್ ಟೇಕ್ ಕೇರ್.